ಇನಿ ನಮ್ಮ ಅನ್ಪುಗ ಲತ್ತನೆದ ಒಂಜಿ ಸುಕ್ಕ ಲತ್ತನೆ ಅರ್ಧ kg ದಾತು ಚಿಲ್ಲಿ ಪೌಡರ್ ಒಂಜಿ 3 ಸ್ಪೂನ್ ದಾತು ಕೊರಿಯಾಂಡರ್ 2 ಸ್ಪೂನ್ ದಾತು ಪೂರ ಮಿಕ್ಸ್ ಪೊಡಿ ಮಂತಿನ ಜೀರಿಗೆ ಬೊಕ್ಕ ದಾಸೇಮಿ ಪೂರ ಪೊಡಿ ಮಂದ ಮಸಾಲೆ ಅಂದು 2 ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ 2 ಸ್ಪೂನ್ ದಾತು ಕೊತ್ತಂಬರಿ ಸೊಪ್ಪು ಒಂತೆ ಬೊಕ್ಕ ಒಂಜಿ ಕಪ್ಪು ತಾರೈ ಬೊಕ್ಕ ಒಗ್ಗರ್ನೆಗ್ ಒಂಜಿ ಸ್ಪೂನು ದಾಸೇಮಿ ಒಂಜಿ ಮಲ್ಲ ನೀರುಳ್ಳಿ ಒಂತೆ ಬೆಳ್ಳುಳ್ಳಿ ಬೊಕ್ಕ ಟೊಮೆಟೊ ರೆಡ್ ಇತ್ತೆ ಒಂಜಿ ಕಡಾಯಿದಿಕ್ಕ ಐಕೊಂತ ಎಣ್ಣೆ ಪಡ್ಗ ಇತ್ತೆ ಒಂಜಿ ಸ್ಪೂನು ದಾಸೇಮಿ ಪಡ್ಗ ಇತ್ತೆ ಬೆಳ್ಳುಳ್ಳಿ ಪಡ್ಗ ಇತ್ತೆ ಒಂದು ಫ್ರೈ ಆಕ ನೀರುಳ್ಳಿ ಪಡ್ಗ ಸರಿ ಫ್ರೈ ಮಾಡ್ಕೊಬೇಕು ಇತ್ತೆ ಟೊಮೆಟೊ ಪಡ್ಗ ಈ ಫ್ರೈ ಮಾಡ್ಕೊಗ ಇತ್ತೆ ಈ ಟೈಮಲ್ಲಿ ನುಂಬುದಿನ ಬೇಂದು ಲತ್ತನೆ ಪಾಡ್ಗ ಒಂಜಿ ಅರ್ಧ ಲೋಟದಷ್ಟು ನೀರು ಪಾಡ್ಗ ಮತ್ತೆ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಒಂಜಿ ತುಂಡು ಬೆಲ್ಲ ಪಾಡ್ಗ ಮತ್ತೆ ಮಿಕ್ಸ್ ಮಾಡ್ಕೊಗ ಮತ್ತೆ 5 ನಿಮಿಷ ಮುಚ್ಚಳ ಮುಚ್ಚಿದ್ದು ಬೇಯೋದು ಮತ್ತೆ ಮುಚ್ಚಳ ಎಪ್ಪುಗ ಇದು ಬೇಯ್ತು ನಿತ್ತೆ ಮತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ಗ ಮತ್ತೆ ರೆಡ್ ಚಿಲ್ಲಿ ಪೌಡರ್ ಪಾಡ್ಗ ಮಿಕ್ಸ್ ಅನ್ಪುಗ ಸರಿ ಮತ್ತೆ ಒಂಜಿ ಅರ್ಧ ಸ್ಪೂನ್ ದಾತ ಮಂಜಲ್ದ ಪುಡಿ ಪಾಡ್ಗ ಮತ್ತೆ ಗರಂ ಮಸಾಲ ಸಾಂಬಾರು ಪೂರ ಮಸಾಲೆ ಪಾಡ್ದು ನಂಜಿ ಪುಡಿ ಅದು ಮಿಕ್ಸ್ ಮಾಡ್ಕೊಡು ಕೊರಿಯಾಂಡರ್ ಪೂರ ಸರಿ ಮಿಕ್ಸ್ ಮಾಡ್ಕೊಡು ಕಡೆಗೆ ತಾರೆ ಪಾಡು ಸರಿ ಮಿಕ್ಸ್ ಮಾಡ್ಕೊಡು ಲಾಸ್ಟಿಗೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ನಾಣಿತ್ತೆ ಲತ್ತನೆ ಸುಕ್ಕ ರೆಡಿ ಆಂಡಿತ್ತೆ ಓಕೆ ಫ್ರೆಂಡ್ಸ್ ಇತ್ತೆ ಲತ್ತನೆದ ಸುಕ್ಕ ರೆಡಿ ಆಂಡು ಇದು ದುಂಬುದ ಟ್ರೆಡಿಷ್ನಲ್ ರೆಸಿಪಿ ಅಮ್ಮನ ಅಡಿಗೆಂದು ಓಕೆ ನಿಕ್ಕಲವ್ರ ಟ್ರೈ ಮನ್ಪ್ಲೆ ಲತ್ತನೆ ಸುಕ್ಕ ಸೂಪರ್ ಆಪ್ ತರಕಾರಿ ದಪ್ಪ ವೆಜ್ಜಿ ಮನ್ಪೋದು ನಮ್ಮ ಅಪ್ಪಗ ಈ ಲತ್ತನೆ ಸುಕ್ಕ ಮನ್ಪ್ಲೆ ಲತ್ತನೆ ಸುಕ್ಕ ಒಂಜಿ ಬೇಳೆ ಸಾರು ಸೂಪರ್ ಹಾಕೊಂಡು ಮನಸ್ಸಿಗೆ ಚಿಕನ್ ಸುಕ್ಕ ಲೆಕ್ಕ ಮಸಾಲೆ ಪೂರ ಮಸ್ತ್ ಪರಿಮಳ ಹಾಕೊಂಡು ನಿಕ್ಕಲವ್ರ ಟ್ರೈ ಮನ್ಪ್ಲೆ ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಾಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದೊಂದು ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಬರ್ತು ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.